ಹಾಯ್ ಮಾತ್ರೆಗ್ಲ ಹಾಯ್ ಪನೊಂದು ಇನ್ನಿತ ವಿಡಿಯೋನ ಶುರು ಮಲ್ತೊಂದುಲ್ಲೆ. ಇನಿ ಒಂತೆ ಬರ್ಸಲ ಬತ್ತುಂಡು, ಬರ್ಸ ಬತ್ತುತ್ತುಲಿ ಮೋಡ ಉಂಡು. ಅಂಚ ಇನ್ನಿತ ಕ್ಲೈಮೇಟ್ ಒಂತೆ ಲಾಯ್ಕ್ ಉಂಡು. ನವಿಲ್ ಪೂರ ಮುರಿಡ್ನ ಕೇಂದಿಪ್ಪು ನಿಗಲೆಗ್ ಐಕ್ಲೆಗ್ಲ ಖುಷಿ ಆಂಡ ಅಂದ್ ಮಸ್ತ್ ಸೆಕೆ ಇತ್ತಂತೆ. ಅಂಚ ಅದಿತ್ತ ಒಂಚೂರು ಇಂಚ ಅಲ್ಲ ಒಂಜಿ ಪಕ್ಕಿ ಮುರಿಡುಂಡು ಅದ ಬರ್ಸ ಜಾಸ್ತಿ ಬರ್ಪುಂಡು ಪನ್ಪೆರ್. ಅಂಚ ಇನಿ ಒಂತೆ ಬರ್ಸಲ ಬೈದುಂಡು. ಬೊಕ ಯಾನ್ ಇನಿ ನಿಗಲೊಟ್ಟು ಒಂಜಿ ರೆಸಿಪಿಲ ಶೇರ್ ಮಲ್ಪೆ ಪೈನಾಪಲ್ದ ಮಸ್ತ್ ಶೋಕ್ ಆಪುಂಡು ನುಪ್ಪು ಉಂಡ್ರೆಗ್ ಬೊಕ ಬೇತೆ ಅಡ್ಡೆಗ್ಲ ಲಾಯ್ಕ್ ಆವು. ಆಂಡ ಇನಿ ನುಪ್ಪುಗು ಯಾನ್ ಅವೆನ್ ಯೂಸ್ ಮಲ್ತೊಂದುಲ್ಲೆ. ಎಂಚ ಮಲ್ತೆ ಪಂದ್ ನಿಗಲೊಟ್ಟು ಶೇರ್ ಮಲ್ಪೆ. ಅಂಚನೆ ಎನ್ನ ಚಾನಲ್ ನಿಗಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ, ಅಂಚ ಒಂಜಿ ಲೈಕ್ಲ ಮಲ್ಪುಲೆ, ಸಪೋರ್ಟ್ ಮಲ್ಪುಲೆ, ಬೊಕ ಕಮೆಂಟ್ ಮಲ್ಪುಲೆ ಪಂದ್ ಇನಿತ ವಿಡಿಯೋನು ಶುರು ಮಲ್ತೊಂದುಲ್ಲೆ. ಕಂಟಿನ್ಯೂ ತೂಲೆ. ಒಂಜಿ ಪೈನಾಪಲ್ಗೆ ತೊಂದೆ ಮಸ್ತ್ ಪರ್ಂದುಂಡು, ಮಸ್ತ್ ಕಮ್ಮೆನೆಲ್ಲ ಬರೊಂದುಂಡು. ಬೊಕ ತೀಪೆ ಲಾಯ್ಕ್ ಇಪ್ಪುಂಡು. ಇತ್ತೆ ಮಿತ್ತದ ಚೂಲಿ ಪೂರ ಗೆತ್ತದು ಕಟ್ ಮಲ್ಪೊಡಪ್ಪುಂಡು. ಉಂದು ಕಪ್ಪಾತಿನ ಆತಿದ ಅಲ್ಲ ಹಾಲಾತಚಿ ಮಸ್ತ್ ಎಡ್ಡೆ ಉಂಡು. ಒಂದಿನ ಕಟ್ ಮಲ್ತದ ಗೆತ್ತೊನ್ವೆ ಕಿಂಚ ಕಿಂಚ ಪೀಸ್ ಆದ್ ಕಟ್ ಮಲ್ತ್ ಗೆತ್ತೊಂದೆ ಕಮ್ಮೆನೆಡ್ ಒಂದು ತಿನ್ಕಂದೆ ಆಪುಂಡು. ಆತ್ ಶೋಕ್ ಉಂಡು, ತೀಪೆ ಇತ್ತುಂಡು ಮಸ್ತ್. ಯಾನ್ ಒಂಜಿ ರಡ್ಡ್ ಪೀಸ್ ನೇತ ತಿಂದಲ ತೂಯೆ, ಮಸ್ತ್ ಲಾಯ್ಕ್ ತೀಪೆ ಇತ್ತುಂಡು. ನೆಕ್ಕ್ ಮಸಾಲ ರೆಡಿ ಮಲ್ಪುಗ. ಕಡಲೆಬೇಳೆ ಒಂಜಿ ಸ್ಪೂನ್, ಒಂಜಿ ಸ್ಪೂನ್ ಉರ್ದಬೇಳೆ, ಬೊಕ್ಕ ಜೀರಿಗೆ ಒಂಜಿ ಅರ್ಧ ಸ್ಪೂನ್ ದಾತ್, ಬೊಕ್ಕ ಬೇರ್ ಸೊಪ್ಪು, ಎಡ್ಡೆ ಮುಂಚಿ, ಎಡ್ ಬೊಕ್ಕ ಮೆತ್ತೆ, ಧನಿಯಾ, ಬೊಕ್ಕ 4 ಕೆಂಪು ಮುಂಚಿ, ಬ್ಯಾಡಗಿ ಮುಂಚಿ ಗೆತ್ತೊಂದಿನಿ. ಅವು ಸೌಂಡ್ ಇಗ್ನೋರ್ ಮಲ್ಪುಲೆ ನವಿಲ್ ಮುರೆಡ್ನ. ಬೊಕ್ಕ ತಾರಾಯಿ ಒಂಜಿ ಚೂರು. ಫಸ್ಟ್ ಮಸಾಲನ್ ಪೊತ್ತೊನ್ಗ. ಕಡಲೆಬೇಳೆ ಬೊಕ್ಕ ಉರ್ದಬೇಳೆನ್ ಫಸ್ಟ್ ಪೊತ್ತೊನ್ವೆ ಚೂರು ತಾರೆದೆಣ್ಣೆ ಪಾಡ್ದು. ಇತ್ತೆ ಬರ್ಸ ಬನ್ನ ಐಕ್ಲ್ನ ಸೌಂಡ್ ಮಸ್ತ್ ಜೋರು ಆಪುಂಡು, ಒಂಚೂರು ಇಗ್ನೋರ್ ಮಲ್ಪುಲೆ ನಿಕ್ಲು. ಚೆನ್ನ ಮೆತ್ತೆ ಪಾಡೊಂಡೆ ಇತ್ತೆ. ಪೂರ ಮಸಾಲೆಲ್ಲ ಪಾಡ್ದು ಲಾಯ್ಕ್ ಮಲ್ತದು ಮಸಾಲ ಕಪ್ಪಾರೆ ಬಲ್ಲಿ ಎಡ್ಡೆಡ್ ಸ್ಲೋ ಗ್ಯಾಸ್ಡ್ ಫ್ರೈ ಮಲ್ತದು ಗೆತ್ತೊನೊಡು. ತಾರಾಯಿಲ ಪಾಡೊಂದುಲ್ಲೆ ನೆಕ್ಕೆ. ಮಸಾಲ ಕಾಯಿದಾಯಿ ಬೊಕ್ಕ ಸರಿ ಪೊತ್ತಾಯಿ ಬೊಕ್ಕ ನೆಕ್ ತಾರಾಯಿ ಪಾಡೊಡು. ಮಸಾಲ ಕಾಯಿ ನೋಡಿ ಇತ್ತೆ ತಾರಾಯಿ ಪಾಡ್ವೆನ್. ಮಸಾಲ ಚಪ್ಪೆ ಬೊಕ್ಕ ಮಿಕ್ಸಿ ಜಾರ್ ಪಾಡ್ದು ಚೂರು ಮಂಜೊಲ್ಲ ಪಾಡ್ದು ಗೆತ್ತೊಂಡೆ. ಗ್ರೈಂಡ್ ಮಲ್ತದು ಇಲ್ಲೇ ಅರೆಪು ರೆಡಿ ಆತು ನೆತ್ತ. ಇತ್ತೆ ಪೈನಾಪಲ್ ಕಟ್ ಮಲ್ತು ದೀದಿತ್ತತೆ ಅವೇನು ಯಾನ್ ಬೇಯರೆ ದೀಪೆ ಒಂಜಿ ಬೇತೆನೆ ಬಾಚನಕು. ಅರ್ಧ ಗ್ಲಾಸ್ ದಾತ್ ನೀರು ಪಾಡ್ದು ಬೇಯರ್ ದೀಪೆ ಸಪ್ರೇಟ್ ಆದ್ ಸುರುಟು ಬೇಯ್ಪಾದ್ ಗೆತೊನ್ವೆ. ಉಪ್ಪುಲ ಪಾಡುಂಡೆ ರುಚಿಗೆ ಎದ್ಬೋಡು ಆತು. ಇತ್ತೆ ಒಂದು ಬೇಯ್ತದು ರೆಡಿ ಆತುಂಡು. ನೆಕ್ ಒಂಜಿ ಸೈಡ್ ಗೆತ್ತಿಪೆ ಬೊಕ ಒಗ್ಗರಣೆ ರೆಡಿ ಮಲ್ಪೆ. ಇತ್ತೆ ಬಾಣಲೆ ದೀತೆ ತುಲೆ ಐಕ್ ಒಂತೆ ತಾರೆದೆಣ್ಣೆ ಪಾಡೊಡು. ತಾರೆದೆಣ್ಣೆ ಬೆಚ್ಚ ಹಿಡ್ದು ಬೊಕ್ಕ ಒಂಚೂರು ಸಾಸಿಮಿ, ಸಾಸಿಮೆ ಒಂತೆ ಪಟ ಪಟ ಪನ್ನಿನ ಬೊಕ್ಕ ನೆಕ್ಕಿತ್ತೆ ಬೇರ್ ಸೊಪ್ಪು ಪಾಡೊಂದುಲ್ಲೇನು. ಅಯ್ಟ್ ಬೊಕ್ಕ ಒಂಚೂರು ಕಡಲೆಬೇಳೆ ಪಾಡುವೆ. ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಒಗ್ಗರಣೆ ಕಡಲೆಬೇಳೆ ಪಾಡ್ತುಲೆ ನಿಕುಲು. ಟೇಸ್ಟ್ ಮಸ್ತ್ ಶೋಕ್ ಆಪುಂಡು. ಒಗ್ಗರಣೆ ತುಲೆ ಕಾಯೊಂದು ಬತ್ತುನತೆ. ಇತ್ತೆ ನೆಕ್ಕ್ ಒಂಚೂರು ಇಂಗು ಪಾಡೊಂದುಲ್ಲೆ. ಒಗ್ಗರಣೆ ಸರಿ ಕಾಯ್ದಾಯಿ ಬೊಕ್ಕ ಬೀಪ ದೀತತೆ ಅನಾನಸ್ ಪೈನಾಪಲ್ ಅವೆನ್ ಪಾಡೊಂದುಲ್ಲೆ. ಲಾಯ್ಕ್ ಬೇಯ್ದುಂಡು ಸಪರೇಟ್ ಒಗ್ಗರಣೆಡ್ಲ ಬೇಯ್ಪಾವೊಲಿ, ಸಪರೇಟ್ ಬೇಯ್ಪಾಯಿ ನಾನು ಬೇಗ ಬೇಯ್ಯಡ್ ಪಂದ್. ಪಂಡ ಒಗ್ಗರಣೆ ಅರೆಪ್ ಕಡೆ ಮುಟ್ಟ ಒಂದು ಬೇಯ್ಪುಂಡು ಪಂದ್ ಸಪರೇಟ್ ಆದ್ ಬೇಯ್ಪಾದ್ ಗೆತೊಂಡೆ. ಐತ ನೀರ್ನ್ ಗೂಸೊಡ್ಚಿ ಅಂಚನೆ ದೀಲೆ ನೀರು. ಬೊಕ್ಕ ನೆಕ್ ಗ್ರೇವಿಗ್ ಪಾಡ್ರೆ ಬೋಡಾನಗ ಐತ ನೀರು ಪಾಡೊಲಿ. ಇತ್ತೆ ಚೂರು ನೆಕ್ ಬೆಲ್ಲ ಪಾಡೊಂದುಲ್ಲೆ ಯಾನ್. ಪೈನಾಪಲ್ ಒಂಚೂರು ಸ್ವೀಟ್ ಆದ್ ಗೊಜ್ಜು ಮಲ್ತೊಂದುಲ್ಲೆ ಯಾನ್. ಸರಿ ಒಂಚೂರು ಕುದಿ ಬರಡ್ ಐಟುಡು ಬೊಕ್ಕ ಅರೆಪ್ ಪಾಡ್ಗ. ಕುದಿ ಬರೊಂದುಂಡತೆ ಇತ್ತೆ ಅರೆಪ್ ಪಾಡೊಂದುಲ್ಲೆ. ಅರೆಪ್ ಪಾಡ್ದು ಮಸ್ತ್ ತೆಳು ಮಲ್ತೊಂದಿಜ್ಜಿ ಯಾನ್, ಮಸ್ತ್ ಒಂಥರ ಗಸಿ ಟೈಪ್ ಮಲ್ಪೆ, ದಪ್ಪ ದಪ್ಪನೆ ಮಲ್ಪೆ ಯಾನ್. ನೀರೇತ್ ಬೋಡು ಪಂದ್ ತೂದು ಯಾನ್ ನೀರು ಪಾಡ್ವೆ ನೆಕ್. ಇವರ ಸೈಡ್ ಮಿಕ್ಸ್ ಮಲ್ತೊನ್ಗ. ಮಸ್ತ್ ಎಡ್ಡೆ ರುಚಿ ಆಪುಂಡು. ಯಾನಿಕ್ ತಾರಾಯಿಲ ಪಾಡ್ದೆ ನೆಡ್ ದುಂಬು ಕುಕ್ಕುದ ಅಂಬಡೆದ ಕಂಚಲದ ಅಲ್ಲೊಂದು ಬೇಯ್ಪಾದಿತ್ತಿನ ನೀರ್ನ ಪಾಡೊಂಡೆ ಪೈನಾಪಲ್ ಬೇಯ್ಪಾದಿತ್ತಿತ್ತೆ ಅವು ನೀರ್ಲ ಪಾಡೊಂಡೆ ಅಂಚ ಸುಮಾರು ಟೈಪುಡು ಮೆಣಸ್ಕಾಯಿ ಟೈಪ್ ಮಲ್ದೆ ಮಸ್ತ್ ಎಡ್ಡೆ ರುಚಿ ಆಪುಂಡು. ನಿಕುಲ ಟ್ರೈ ಮಲ್ತದು ತೂಲೆವರ ಈ ಅದಗ ಮಲ್ಪೊಡು. ಬೊಕ್ಕ ಉದ್ದ ಬೇಳೆ ಕಡಲೆಬೇಳೆ ಪಾಡ್ದದೆ ಒಂಚೂರು ಚಪ್ಪೆ ನಾವು ದಪ್ಪ ಆದಿಪ್ಪುಂಡು ಅದು ಮಸ್ತ್ ದಪ್ಪಲ ಮಲ್ಪೊಡ್ಚಿ ಈ ಅದಗ ಮಲ್ಪಲೆ ಕರೆಕ್ಟ್ ಆಪುಂಡು. ಮತ್ತು ಕಮ್ಮೆನೆಲ್ಲ ಮಸ್ತ್ ಶೋಕ್ ಬರೋದು ಅಂಚನೆ ಕುದಿ ಬರೋದುಂಡು ರೆಡಿ ಆವೊಂದು ಬತ್ತುಂಡು. ರುಚಿ ಮಸ್ತ್ ಶೋಕ್ ಆಪುಂಡು ನೆತ್ತ ನಿಕುಲು ಟ್ರೈ ಮಲ್ತು ತೂಲೆ ಬೊಕ್ಕ ಎಂಕ್ ಕಮೆಂಟ್ ಮಲ್ತು ಪನ್ಲೆ. ಸರಿ ಕುದಿ ಬರ್ಪುಂಡತೆ ಸರಿ ಕುದಿ ಬತ್ತಾಯಿ ಬೊಕ್ಕ ನಮ್ಮ ಗ್ಯಾಸ್ ಆಫ್ ಮಲ್ಪುಗ ರೆಡಿ ಆತುಂಡು. ಗ್ಯಾಸ್ ಆಫ್ ಮಲ್ತೆ ಒಂಚೂರು ಪೊರ್ತು ಚಪ್ಪೆ ಅವರೆ ಬುಡೋಡು ಆಪುಂಡು. ಉಪ್ಪು ಪೂರ ಟೇಸ್ಟ್ ತೂವೊನ್ನೆ ಇತ್ತೆ ಚಪ್ಪೆ ಬೊಕ್ಕ ಇಂಚ ಉಂಡು ಪಂದ್ ತೋಜಾವೆ ನಿಕಲೆಗ್. ಇತ್ತೆ ಗ್ಯಾಸ್ ಆಫ್ ಮಲ್ದೆತೆ. ಮಸ್ತ್ ಎಡ್ಡೆ ಟೇಸ್ಟ್ ಆಯಿನಂಚಿತ್ತಿನ ಪೈನಾಪಲ್ದ ಗ್ರೇವಿ ಅನನಸ್ದ ಗ್ರೇವಿ ಬೊಕ್ಕ ಗೊಜ್ಜುಲ ಪನ್ಪೆರ್ ನಿಕ್ ಅಂಚ ಅತ್ತುಂದಾಂಡ ನಿಕ್ ಉಂದುಲ ಪನ್ಪೆರ್ ಮೆಣಸ್ಕಾಯಿಲ ಪನ್ಪೆರ್. ಸೊ ಉಂದು ರೆಸಿಪಿ ನಿಕಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ಲ ಮಲ್ಪುಲೆ ಟ್ರೈಲ ಮಲ್ತುದು ತೂಲೆ. ವಿಡಿಯೋ ಪೂರ ತೂವೊಂದು ಬತ್ತಾರೆ ನಿಕಲೆ ಇಷ್ಟ ಆದಿಪ್ಪುಂದೆನ್ವ ಇಷ್ಟ ಆಂಡ ಒಂಜಿ ಲೈಕ್ಲ ಮಲ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ ಸಪೋರ್ಟ್ ಮಲ್ಪುಲೆ ಪಂದ್ ಇನ್ನಿತ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ತೊಂದುಲ್ಲೆ. ಓಕೆ ಬಾಯ್.